ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಇತ್ತದಲ್ಲಿ ಎನ್ನ ಕೈಟ್ದಲೆ ಈ ರೀತಿದ ಒಂಜಿ 5 ರೂಪಾಯಿದ ಕಾಯಿನ್ ಉಂಡು. ತುಲೆ ಒಂದು ದುಂಬು ಬರೋ ಈ ರೀತಿ ಬರೋದಂತಲೆ ಚೂರು ದಪ್ಪ ಅದು ತಲೆ ಈ ಕಾಯಿನ್ ತಲೆ ಈ ರೀತಿ ಬರೋದಂತಲು ಪಣಿ ದಪ್ಪ ಉಂಡು ತಲೆ ಸೈಜ್ ಏತು ದಪ್ಪ ಉಂಟು ಪಣದು ದುಂಬು ಬರೋದಂತ ಕಾಯಿನ್ ಈ ರೀತಿ ಉಂಡತ ಇತ್ತೆ ಬರ್ಪಣ ಕಾಯಿನ್ ತುಲೆ ಈ ರೀತಿದ ಒಂದಿ ಥರ ಗೋಲ್ಡ್ ಕಲರ್ ಬರ್ಪುಂಡು ಪಂಡ ದೆಕ್ಲ ಕಂಪೇರ್ ಮಂತಂಡ ತುಲೆ ದೆಕ್ಲ ಕಂಪೇರ್ ಮಂತಂಡ ಇಂದನ ಸೈಜ್ ತುಲೆ ಕಮ್ಮಿ ಉಂಡು ಬೊಕ್ಕ ಒಂದು ಆತೊಂಜಿ ಒಂದು ಚೂರು ವೆಯ್ಟ್ ಜಾಸ್ತಿ ಉಂಡು ಪಂಡ ತೂಕ ಜಾಸ್ತಿ ಉಂಡು ಈ ಕಾಯಿನ್ ಬರ್ತಂದು ಈಗಲೀಗ ಆತು ತೂಕ ಕಡಿಮೆ ಅಲ್ಲನೆ ಪಂಡ ಒಂದು ಗೋಲ್ಡ್ ಟೈಪ್ದ ತುಲೆ ಗೋಲ್ಡ್ ಟೈಪ್ ಕಾಯಿನ್ ಪಂಡ ಈ ರೀತಿ ಇರುತ್ತೆ ಪಣ ಈ ಇಂಚ ಆರ ಕಾರಣದಾಯ್ತು ಅಂತ ಈಗಲೇ ಗೊತ್ತಲ್ಲ. ಈ ಕಾಯಿನ್ದ ಸೈಜ್ ಕಡಿಮೆ ಇರಲ್ಲ ಬೊಕ್ಕ ಈ ಕಲರ್ ಇರಲ್ಲ ಕಾರಣದಾಯ್ತು ಅಂದು ನಿಗ್ಲೇ ಗೊತ್ತುಂಡ. ಸೊ ಪಂಡೊಂದು ಇಂಟ್ರೆಸ್ಟ್ ಆಯ್ನ ಒಂಜಿ ಸಂಗತಿ ಸಂಭವದಾಯ್ತು ಪಂಡ ದುಂಬು ನಮ್ಕುದ್ರೆ ಈ ರೀತಿದ ಕಾಯಿನ್ ಬರೋದಂತ ಇತ್ತೆ ಈ ರೀತಿ ಬರ್ಬೋದು ಇಂದಿನ ಸಂಭವದಾಯ್ತು ಪಂಡ ಕೆಲವುದಾಗ್ಲೇಗ ಗೊತ್ತುಪ್ಪಿರೋ ಚಾನ್ಸ್ ಉಂಡು. ಒಂದು ದಾನೆ ಇತ್ತೆ ಬರ್ಪುಜಿ ಇತ್ತೆ ಇಂದು ದಾನೆ ಇಂದು ಜಾಸ್ತಿ ತೀರ ತಿಕ್ಕುನೆ ಎಂದು ತೀರ ತಿಕ್ಕುಜಿ ಬಂದ್ಪಡ ಒಂಜಿ ನಮ್ಗೆ ಪ್ರಶ್ನೆ ಆದಿಪ್ಪುಂಡು ಪಂಡ ದಾನೆ ದಾಯ್ತ ದಾವರ ಅವು ಬರಂದೆ ಉಪ್ಪುಣೆ ಅಂತ ಪಂಡದು. ಸೊ ಸಂಭವ ಪಂಡದಾಯ್ತೆ ಪಂಡ ಈ ರೀತಿದ ಕಾಯಿನ್ ಪೂರ ದಾನೆ ಮಂತದ್ದು ಪಂಡ ದುಂಬೂರ ಬರೋದು ಹಿಂದೆಂದು ದಾಯ್ತೆ ಮಂತಿರಂಡ ಮುಲ್ಪದಾಗ್ಲು ಇಂದೇನು ಬಾಂಗ್ಲಾದೇಶಗೂ ಸ್ಮಗ್ಲಿಂಗ್ ಮಂತ ಅಂತಾರೆ ಪಂಡ ಈ ಕಾಯಿನ್ ತುಲೆ ಈ ಕಾಯಿನ್ ನಮ್ಮ ದೇಶದ ಬಾಂಗ್ಲಾದೇಶಗೊಂದೇನೆ ಕಡ್ಪೊಂದು ಹೋಗ್ತಾರೆ ತುಲೆ ಪಂಡ ದಾಯ್ತಾಗಂದಿಗ್ಲೇ ಪನ್ಪೇಣತೆ ನೇನು ಕಡ್ಕೊಳ್ತಾರದ ಸಂಭವದಾಯ್ತೆ ಪಂಡ ಈ ಕಾಯಿನ್ ಅಗ್ಲು ಅಲ್ಪ ಅಡೆಗೆ ಮುಲ್ಪದ ಕಡ್ಪುಡ್ದು ಅಗ್ಲು ಅಲ್ಪ ದಾಯ್ತೆ ಮಂತಂದ್ರೆ ಪಂಡ ಇಂದನ್ನು ಮೆಲ್ಟ್ ಮಲ್ತದ್ದು ನಮ್ಮನ ಶೇವ್ ಅನ್ಪಣ ಬ್ಲೇಡ್ ಉಂಟದ ಬ್ಲೇಡ್ ತಯಾರು ಮಂತಂದು ಹೋಗ್ತಾರೆ ಪಂಡ ಒಂಜಿ ಕಾಯಿನ್ ಒಂಜಿ ಆಜಿ ಬ್ಲೇಡ್ ತಯಾರು ಮಾಡ್ತಾರೆ. ಆಜಿ ಬ್ಲೇಡ್ ತಯಾರು ಮಾಡ್ತದ್ದು ಒಂಜೊಂಜಿ ಬ್ಲೇಡಿಗೆ 2 ರೂಪಾಯಿದ ಅಂಜನ ಏನು ಸೇಲ್ ಮಂತಾರೆ ಪಂಡ ದೆಕ್ಕದಾಗಲಿ ಖಾಲಿ ಒಂಜಿ 5 ರೂಪಾಯಿನ ಆಗಲಿ ಇನ್ವೆಸ್ಟ್ ಮಂತಾರಲ್ಲ 5 ರೂಪಾಯಿ ಬರ್ತಿ ಒಂಜಿ ಅದಕ್ಕೆ ಬರ್ತದೆ ಒಂಜಿ 5 ರೂಪಾಯಿ ಇನ್ವೆಸ್ಟ್ ಮಂತಾರಲ್ಲ ಆಗಲಿ 7 ರೂಪಾಯಿ ಪ್ರಾಫಿಟ್ ಬರೋದಂತ ಈ ಒಂಜಿ ಕಾಯಿನ್ ಎರೆಗೆ ದೇಶದಾಗಲಿ ಪಂಡ ಅಂದೇನಂಜಿ ದೆಟ್ಟು ಎಂಚಿನ ಹೊತ್ತುಂಟು ಪಂಡ ದೆಟ್ಟು ಒಂಜಿ ಇಂದು 1 ಗ್ರಾಮ್ ತೂಕ ಹೊತ್ತನು ಪಂಡ ಒಂಜಿ ನಿಕ್ಕಲ್ ಪನ್ಪುಣ ಅಂಚಿನ ಒಂಜಿ ದೆಟ್ಟು ಒಂಜಿ ಲೋಹ ಪಂಡ ಅಂದೇನು ಬ್ಲೇಡಿಗೆ ತಯಾರು ಮನ್ಪುಣಂಚಿನ ಲೋಹ ದೆಟ್ಟುಂಡು. ಸೊ ಈ ರೀತಿದ ಕಾಯಿನ್ ಹೊತ್ತನ నేను ಮೆಲ್ಟ್ ಮನ್ಪಿರ ಆಪ್ಚಿ ಪಂಡ ದೆಟ್ಟು ಮೆಲ್ಟ್ ಮಂತನಲ್ಲ ಆಗ್ಲೇಗೆ ಬಡಪಣಂಚಿನ ಐಟಮ್ ಮನ್ಪಿರ ಸಾಧ್ಯಜಿ ಐಕೋಸ್ಕರ ದಾನೆ ಮಂತನ ಪಂಡ ನಮ್ಮ ಆರ್ ಬಿ ಐ ತಗಲು ದಾನೆ ಮಂತಿರಂಡ ಅಂದೇನು ಪಂಡ ಅಂದೇನು ಒಂದು ಪ್ರೊಡಕ್ಷನ್ ಮನ್ಪಣ ಚೂರು ಕಮ್ಮಿ ಮಂತಾರೆ ಪಂಡ ಅಗ್ಲೇಗೆ ಇದು ಬಾಂಗ್ಲಾದೇಶದಾಗ್ಲೇಗೆ ಅಂದೇದ ಮುಖಾಂತರ ಲಾಭದಾಯ ಪಂಡದು ಈ ರೀತಿದಾಯಿನಿ ಮಲ್ತಾರೆ ಬೊಕ್ಕ ದೆಕ್ಕ ಮಲ್ಪೆಲ್ಲ ಅಂಜನೆ ಚೂರು ಖರ್ಚು ಜಾಸ್ತಿ ದೆಕ್ಕ ಚೂರು ಕಮ್ಮಿ ಐಕೋಸ್ಕರ ತುಲೆ ಈ ರೀತಿದ ಕಾಯಿನ್ಗಳಿತ್ತೆ ನಮಗೂ ತೀರ ತಿಗುಜಿ ಪಂಡ ಈ ರೀತಿದ 5 ರೂಪಾಯಿದ ಕಾಯಿನ್ ನಮಗೂ ತೀರ ತಿಗುಜಿ ಇತ್ತೆ ಪೂರ ಉಳ್ಳಾಯ್ತಲೆ ಈ ಥರ ಗೋಲ್ಡ್ ಕಲರ್ದ ಕಾಯಿನ್ಗಳು ನಾನು ನೆಕ್ಸ್ಟ್ ಪನ್ನೀರ್ ಲಾಭಜಿ ದಯಪಂಡ ಈ ರೀತಿದ ಗೋಲ್ಡ್ ಕಲರ್ದ ಕಾಯಿನ್ ಪಿರ ನನ್ನ ಗೋಲ್ಡ್ ಕಲರ್ದೈತೆ ಎಲ್ಲ ಮಲ್ತದಿಂದ ಮನ್ಪುಣ ಅಂಚಿನ ಚಾನ್ಸಸ್ ಉಂಟು ಪಂಡ ಗೋಲ್ಡ್ಗೆ ಸಂಬಂಧಪಟ್ಟ ಅಂಚಿನ ವಿಷಯ ಎಲ್ಲ ಮನ್ಪೇರಿ ಪಂಡ ಬೇರೆ ದೇಶದಾಗಲು ನಮ್ಮ ಮಲ್ತದಾಗ್ಲತ್ತು. ಸೊ ಈ ಒಂಜಿ ಮಾಹಿತಿ ನಿಗ್ಲೆ ಇಷ್ಟ ಅಂಡ ಸೊ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಬಿಡಿ ಅಂಚನೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತುಂದುಪ್ಪ ಪಂಡ ಈ ಮಾಹಿತಿಗೆ ಮಾತಾಡೋಗ್ಲ ಗೊತ್ತುಪ್ಪೊಂದು ಪಣಿರಾಪ್ಜಿ ಕೆಲದಾಗ್ಲೇಗೆ ಗೊತ್ತುಪ್ಪು ಕೆಲದಾಗ್ಲೇಗೆ ಗೊತ್ತುಪ್ಪ ಅಂದು ಪಂಡ ಈ ಒಂಜಿ ಕಾಯಿನ್ ಐಕ್ಕೋಸ್ಕರ ಯೂಸ್ ಆವಂದು ಪಂಡ ಬಾಂಗ್ಲಾದೇಶದಾಗ್ಲು ಬ್ಲೇಡ್ ಮಣ್ಪಿರ ಯೂಸ್ ಮಂತೊಂದುತ್ತೇರಿ ಮುಲ್ಪದ ಕಡ್ಪೊಂದು ಮುಲ್ಪದ ಏಜೆಂಟ್ನಾಗ್ಲಿಗೆ ಉಪ್ಪಿರತ್ತ ಪಂಡ ಒಂಜಿ ಈ 5 ರೂಪಾಯಿ ಕಾಯಿನಿಗೆ ಏನು 6 ರೂಪಾಯಿ ಕೊರ್ಪಂಡ ಮಾತೆಲ್ಲ ಕೊರಿಯೋ 2 ರೂಪಾಯಿ ದಯ ಪಂಡ 1 ರೂಪಾಯಿ ಎಕ್ಸ್ಟ್ರಾ ತೆಗೊಂಡು ನಮಗೂ. ಸೊ ಅವೇ ರೀತಿ ಆ ಒಂಜಿ ಆಸೆಗೋಸ್ಕರ ದಾನೆ ಮಂತಾರೆ ಮುಲ್ಪದಕ್ಕೆ ಬರ 5 ಕಡ್ಪೊಂತಾರೆ ಅಗ್ಲು ದಾನೆ ಮಂತಾರೆ ಪಂಡ ಹಿಂದಿನ ಅಲ್ಪ ಮುಲ್ಪದ ದೆತ್ತೊಂದು ದೆಟ್ಟು ಆಜಿ ಬ್ಲೇಡ್ ಒಂಜಿ ಬ್ಲೇಡಿಗೆ ತುಲೆ 2 ರೂಪೀಸ್ ದಂಜನೆ 12 ರೂಪಾಯಿ ಅಂಡೆ
ಅವಾಗ ನಿಗ್ಲೆ ಇನ್ವೆಸ್ಟ್ ಇತ್ತುಲೆಗೆ ₹5 ಇನ್ವೆಸ್ಟ್ ಮಂತಲ್ಲ ನಿಗ್ಲೆಗೆ ₹7 ನಿಗ್ಲೆ ಪ್ರಾಫಿಟ್ ತಿಕೊಂಡು ಪಂಡ ನಿಗ್ಲೆಗೆ ಪೂರ ಕರಿತದಲ್ಲ ಒಂಜಿ ₹3 ₹4 ಇಂಚನ ಮುಗ್ಲೆ ಪ್ರಾಫಿಟ್ ತಿಕ್ಕು. ಸೊ ಆ ಒಂಜಿ ಉದ್ದೇಶ ಇಂದೇನತೆ RBIದಾಗಲಿ ಆತ್ ಒಂದು ತೀರ ತಿಕ್ಕ ಕಮ್ಮಿ ಉಂಡು ತೀರ ತಿಕ್ಕುಜಿ ಓಕೆನಾ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಲೆ ಹೊಸ ಕಂಟೆಂಟ್ ಜೊತೆ ಬತ್ತದು ಬಾಯ್ ಬಾಯ್.